Morning ಮಾತೆರೆಗ್ಲ ನಮಸ್ಕಾರ. ಎಂಚೊಲ್ಲರ್ ಮಾತೆಲ್ಲ ಖುಷಿ ಖುಷಿಯ ಸೌಖ್ಯಲ್ಲರತೆ. ಇನಿ ಗುರುವಾರ ಯಾನ್ ಅಮ್ಮಲ ಇನಿ ಪೇರ್ ಕೊರ್ದು ಬತ್ತ. ಒಂಚೂರು ಲೇಟ್ ಆಂಡ್ ಇಲ್ಲ ಬರ್ನಗ. ಪೋನಗ ಖುಷಿ ಖುಷಿ ಆದಿತ್ತೆ ಎಂಕುಲು. ಪಿರ ಬರ್ನಗ ಒಂಚೂರು ಮನಸ್ಸುಡು ಒಂಚೂರು ಕನ್ಫ್ಯೂಷನ್, ಬೇಜಾರು, ಬೊಕ್ಕ ಒಂಚೂರು ಕೋಪ ಇತ್ತಂಡು ಪಿರ ಬರ್ನಗ ಇಲ್ಲ ಬರ್ನಗ. ದಾಯ ಪನ್ನಗ ಎಂಕುಲು ಪೋಪಿನ ತಾದಿಡೆ ಎಂಕ್ಲೆಗ್ ಬರೋಡ್ಜಿ ಪಂಡೇರ್ ಆ್ಯಕ್ಚುಲಿ. ಅವು ತಾದಿ ಮಾತೆಲ್ಲ ಪೋಪಿನ ಬರ್ಪಿನ. ಬೊಕ ಎಂಕುಲು ಫಸ್ಟ್ ಪರ್ಸನ್ ಅತ್ತು ಎಂಕ್ಲೆ ಬರೋಡ್ಚಿ ಪನಾರ ಯಾರು. ಎದ್ದುಮ್ ಕೆಲವು ಜನಕ್ಕುಲು ಅಂಚನೆ ಬೇಜಾರಾದ ತಾದಿಡೆ ಬರ್ಪಿನ ಬಂದ್ ಮಲ್ದೆರ್. ಲಾಸ್ಟ್ ಟೈಮ್ ಅವ್ರು ಅಂಚ ಆದಿತ್ತುಂಡು. ಈ ಸರ್ತಿ ಏನಾಂಡ್ ಪನ್ನಗ ಅಮ್ಮಗ್ ಎನ್ನಡ್ may be change ಆದಿಪ್ಪೆರ್ ಜನ. ಸೊ 2023 ಜನಕುಲು ಪೂರ ಎಡ್ಡೆ ಆದಿಪ್ಪೆರ್ ಪಂದ್ ಎನ್ನಿಯೆರ್. ಸೈಡ್ ಪಿರೋಡೆ ಪುನೀಟೆ ಕಂಡೋಡೆ ಬರ್ಪಿನ ಎಂಕುಲು. ಸೊ ಎಂಕ್ಲೆಗ್ ಆರಿನ ಓಪನ್ ಆದ್ ಎದುರು ಬತ್ತು ಪಂಡೇರ್ ಕಿ ನೋ ಎಂಟ್ರಿ ಇಂದು ಪಂಡೇರ್. ಬೊಕ ಎಂಕುಲು ದಾದ ಪನ್ಪುಂಡು ಓಕೆ ಫೈನ್ ಅಂದ್ ಬೇತೆ ತಾದಿಡ್ ಬತ್ತ ಪಿರ ಬರ್ನಗ. ರೆಗ್ಯುಲರ್ ನಮ್ಮ ದುಂಬು ಎಂಚ ಬರೊಂದಿತ್ತೆರ ಬಂಗ ತಿರ್ತ್ ಜತ್ತೊಂದು ತೋಡುಡೆ ತಾದಿ ಇಜ್ಜಿ ತಾದಿ ಮಲ್ತೊಂದು ಬರೊಡಾಪುಂಡು ಅಂಚ ಬತ್ತೈತೆ. ತೂಕ ದೇವೆರ್ ನಮಕ್ ಪರೀಕ್ಷೆ ಕೊರ್ಪಿನಂಡ ನಮ್ಮ ನೆಟ್ಲ ಪಾಸ್ ಆಕ ಟ್ರೈ ಮಲ್ಪುಗ ಪಾಸ್ ಆರೆ. ನೆಟ್ ನಮಕ್ ಏನ ಕಲ್ಪರೆ ತಿಕ್ಕುಂಡು ಪನ್ನಗ ಇಂಚ ಫಸ್ಟ್ ಟೈಮ್ ಆಯಿನ ಇನ್ಸಿಡೆಂಟ್ ಎನ್ನ ಲೈಫುಡು. Because ನಮ್ಮ ಏರ್ಲ ಹಾರ್ಡ್ ವರ್ಕ್ ಮಲ್ತೊಂದಿತ್ತಡ ಏರ್ಲ ಬಂಗ ಬರೊಂದಿತ್ತ ನಮಕ್ಲೆಗ್ ಅಗಲೆನ್ ತೂದು ನಮಕ್ ಖುಷಿ ಆಪ, ಇನ್ಸ್ಪೈರ್ ಆಪ, ಮೋಟಿವೇಟ್ ಆಪ. ಬಟ್ ಯಾನ್ ಕೆಲವು ಜನಕ್ಲೆನ್ ತೂಯೆ ನಮ್ಮ ಹಾರ್ಡ್ ವರ್ಕ್ ಮಲ್ಪತಿ ಅಗಲೆಗ್ ಅವು ತೂನಗ ಅಂಚ ಆಪುಂಡು ಯಾರ್ ದಾಯೆ ಮೊಗುಲು ಮಲ್ತೊಂದುಲ್ಲೆರ್ ಎಂಕುಲು ಕುಲೊಂದ ಖಾಲಿ ಕೈಟ್ ದಾಲ ಮಲ್ಪಂದೆ ಮೊಗುಲು ಎಂಚ ಬಂಗ ಬರೊಂದುಲ್ಲೆರ್ ಅಂಚ ಫೀಲ್ ಆಪುಂಡು ಅಗಲೆಗ್. ಸೊ ಅಗಲೆಗ್ ಒಂಜಿ ಆನ್ಸರ್ ಇಪ್ಪುನು ನಮ್ಮ ಯಾಪಲ ಸ್ಟಾಪ್ ಮಲ್ಪರೆ ಅಲ್ಲಿ ಕಂಟಿನ್ಯೂ ಮಲ್ತೊಂದೇ ಪೋಡು. ದೇವರ್ ನಮ್ಮ ಕೈ ಯಾಪಲ ಬುಡ್ಪುಜೆರ್ ಧೈರ್ಯಡ್ ಪೋಡು. ಯಾನ್ ಒಂದ್ ಪೂರ ಅಮ್ಮಡ ಕಲ್ತಿನಿ ಅಮ್ಮನ ಯಾಪಲ ಪೋಡಿಜೆರ್. ದುಂಬು ಪೂರ ಆಂಡ ಯಾನ್ ಪೋಡೊಂದಿತ್ತೆ ಬುಲ್ತೊಂದಿತ್ತೆ ಕೋಂಟುಡು ಕುಲ್ಲೊಂದಿತ್ತೆ. ಆಂಡ ಇತ್ತೆ ಎಂಚ ಪನ್ನಗ ಅಮ್ಮಲ ಯಾನ್ಲ ಸೇರ್ದು ಹಾರ್ಡ್ ವರ್ಕ್ ಮಲ್ತೊಂದುಲ್ಲ. ನನಲ ಮಲ್ಪುವ ದುಂಬುಗು ಪೆತ್ತಲ್ಲನ ಸೇವೆ ಮಲ್ಪುವೆರ್ ಅಮ್ಮಯ್ಯನ. ದಾಲ ಬೊರ್ಚಂದಿನ ಅಭ್ಯಾಸ ಇಜ್ಜಿ. ಎಡ್ಡೆನೆ ಎಂಕುಲು ಕೆಲಸ ಮಲ್ತೊಂದು ದೇವ್ರನ ದಯಟ್. ಅವು ಇನ್ನಿತ ಲೆಸನ್ ಮಾರ್ನಿಂಗ್ದ ಲೆಸನ್. ಏರ್ ಏನನೆ ಪನಾಡು ಯಾಪಲ ಉಂತೊಡ್ಚಿ ನಿಗ್ಲೆ ಏನ ಫೀಲ್ ಆಪುಂಡ ಏನ ನಿಗ್ಲೆ ಮಲ್ಪರ ಮನಸ್ಸುಂಡ ಮಲ್ತೊಂದೇ ಪೋಲೆ. ನಿಗುಲು ಮಲ್ಪುನ ಕೆಲಸನ್ ಇಷ್ಟ ಮಲ್ಪುಲೆ ಪ್ರೀತಿ ಮಲ್ಪುಲೆ ಅದಗ ಮಸ್ತ್ ಸುಲಭ ಆಪುಂಡು ನಿಗುಲು ಮಲ್ಪುನ ಕೆಲಸ. ಪಿಂಕಿ ಬಾರಿ ಶೋಕುಡು ಮೀನ್ದ ಒಣಸ್ ಉನೊಂದುಂಡು. ಯಾನ್ ಚಾ ಪರ್ತಿಜಿ. ಪಿಂಕಿನ ಕಾಂಡೆ ಕಾಂಡೆದ breakfast lunch dinner ಒಂಜೆ ನುಪ್ಪು ಬೊಕ್ಕ ಕೈಪು. ಎನ್ನ ಚಾ ಬಾಕಿ ಉಂಡು. ಅಮ್ಮ ಪಂಡೇರು ಪೆತ್ತ ದೇರೊಂದು ಪೋದು ಕಟ್ಟದ್ ಬರ್ಕ ಬಂದು. ಭಾರಿ ಬಂಗೋಡೆ ಪೆತ್ತಲ್ಲೇ ನಮ್ಮ ದೇರೊಂದತ್ತೇರು. ಪೊಸತಾದ್ಯತ ಇಕ್ಲೆ ಗೊತ್ತಿಜ್ಜಿ ಫಸ್ಟ್ ಟೈಮ್ ನೆಟೆ. ನನ್ನ ಅಭ್ಯಾಸ ಅವ್ರು ಎರಡು ಮೂರು ಸರ್ತಿ ಲೆತ್ತ ಅತ್ತಂಡ. ಇನ್ನೊಂಚೂರು ಚಳಿಲೇ ಇತ್ತಂಡು. ಸಿಮ ಸಿಮ ಅದು ಇತ್ತಲ್ಲ ಸಿಮ ಸಿಮ ಗಾಳಿ ಬೀಜೊಂದುಂಡು. ಹೊರಮರ ಗಂಟೆ ಆಂಡು ಆಂಡಲ್ಲ ನೆಟ ತಂಪು ಆವೋಡು ಮರಕ್ಲೇನ ಮಧ್ಯೋಡು. ಈತ ಅದೇ ಲಾಸ್ಟ್ ಟೈಮ್ ಬೈದಿ ನಾನು ಇಗಲೇ ಆಯ್ತಾ ವೀಡಿಯೋಲ ಮಲ್ದೆ ಅನ್ ಪಾಡ್ದಿತ್ತೆ. ಕೇಪ್ಲ ಪೂತ ಕೇಪ್ಲ ಪರಂದೊಲ್ಲ ಒಂಜಿ ಕಾಯಿ ಉಂಡು ಪನ್ನಿಗ್ಲೆ ತೊಜಪಾದಿತ್ತೆ. ದುಂಪುರ ಅಮ್ಮನಗುಲ್ ನೆಟೆ ಬಿಜಿಕ್ರೆಗ್ ಬೊಕ ತಪ್ಪುಗು ಕನಕಗ್ ಪೂರ ಬರೊಂದಿತ್ತಿನಗುಲ್ಗೆ ಕಾಡುಗು. ನೀ ಬಿಜಿಕ್ರೆಲ್ಲ ಕೊಂಡ್ರೆ ಉಂಡು ನೆಟೆದು ತೂಕ. ಒಂಜೆನ್ಲೆ ತೊಂಪೊಂಡ ಐಕ್ಲ ಗೊತ್ತಾಪು ಐಪ ಹೊಸತಾತೆ ಅಂದ್. ಸ್ವಲ್ಪ ಫೈನಲಿ ಎಂಕುಲು ಮುಟ್ಟಿಯ ಬಾರಿ ದೂರ ಉಂಡು ಇಂಚ ಸುತ್ತಾದ ಬತ್ತಿ ಎಂಕುಲು. ಕಂಡುಡೆಂಡ ಶಾರ್ಟ್ ಕಟಾ ಎಂಕುಲು ರೋಡ್ ಬತ್ತ ಪಿರ ಪೂರ ಇಲ್ಲುಂಡು. ಇತ್ತೆ ದಾದ ಒಂಜಿ ಲಾಯ್ಕ್ ತೂಪಿನಲ್ಲಿ ಕೊಂಡುಗೆ ಅಮ್ಮ ಬಂಡೇರು ತೂಕ ದಾದಂದು. ಪಜೀರ್ ಪೂರ ಲಾಯ್ಕ್ ಕೊಡ್ಡಿದುಂಡು ನೆಟೆ ತೆಗುಲ್ದುಂಡು. ಅಂಚ ಪೆತ್ತಲೆಗೆ ಎಡ್ಡೆಡ್ ಮೇಯೊಲಿ. ನಿರಲೆಡ್ ಕಟ್ಲೆ ಬೊಕ್ಕ ಲೇಟ್ ಬತ್ತನ ನಾನು ದೇರೊಂ ಪೋರೆ. ನನ್ನ ನೆಟ್ಟೆ ಮೇಯೊಂದುಪ್ಪು ಫಸ್ಟ್ ಟೈಮ್ ಬೈದೇನಿ ಈ ತಾದಿಡ್ ಯಾನ್ಲ ಫಸ್ಟ್ ಟೈಮೇ ಬತ್ತೀನಿ. ಬಲ್ಲೆ ಬಲ್ಲೆ ಉಂಡು ಅಲ್ಪ ಪೂರ ಪಜೀರು ಬಲ್ಲೆದಲ್ಕನೆ ಉಂಡು. ಇಂಚಿತ್ತಿನ ಬಲ್ಲೆಲೆಡೆ ಚಿರತೆಲು ಪೂರ ಕುಲ್ಲುಂಡು ಪ್ರಾಣಿಲು ಪೂರ ಗೊತ್ತಾಪುಜಿ. ಬೊಕ್ಕ ಬೊಕ್ಕ ಲೈಪುಂಡು ಬೊಕ್ಕ ತಬಕ್ಕ ಅಂದ್ ಲೈಪುಂಡು. ಅಂದ ಗುಜ್ಜಾತಿನಿ ನನ್ನ ಇಕ್ಕುಲ್ಲ ಮಲ್ಲಪ್ಪ ಒಂದು ಒವು ಟೈಪುದ ಗೊತ್ತುಜಿ. ತುಳುವೆನ ಬರ್ಕೆನ ಗುಜ್ಜೆಲೆಡ್ಲ ಬೇತೆ ಬೇತೆ ನಮೂನೆ ಉಂಡತ. ಯಾನೆ ನೆಟೆ ಸುರು ಬೈದಿನಿಗೆ ಅಲ್ಲ ಒಬ್ಬ ದೇವರ ಏತು they ಏತು ತಿರ್ತುಂದು ಒಂದು ಬಾರಿ ಡೇಂಜರ್ ಉಂಡು. ಅಂದು ನೆಟೆ ಪೂರ ಪೆತ್ತ ದೇರೊಂಬರ ಪಿನ್ನಲ್ ಇಜ್ಜಿ. ಬಾರಿ ಡೀಪ್ ಉಂಡುಂದು. ಖತರ್ನಾಕ್. ಅಂದು ತುಂಬ ಕಟ್ಟ ಕಟ್ಟನಾಗೆ ತುಂಬ ತನಗೆ ಕಿನ್ನೆ ಅಲ್ಗೆ ಪೋಂತೆಗೆ ದೊಡ್ಡವನು ಉಂಟು. ಬೊಕ್ಕ ಒಂದು ಕಲ್ಲುದೆ ಪಾಡ್ದು ಇನ್ನೆಟೆ ಕಲ್ಲುದ ಅಡಿರ್ದು ನೀರು ಪೋವೊಂದುಂಡು. ಒಂದು ಜರಿನೇಕು ಸಂಕ ಅಲ್ಲ ಒಬ್ಬರ ಕಟ್ಟದಿನ ಕಲ್ಲು ಜರಿಂದೆ ಅವು. ಓ ಒಂದ್ಪುರ್ ಜರಿದಿನ. ಕಲ್ಲು ಕಟ್ತಾನೆ. ಎರೆ ಗೊತ್ತು ಏನು ಒಂದು ಏರಿಯಾನೇ ಅನ್ ಸುರು ತೂಯಿನಿ ಈತ ವರ್ಷ ಏನ್ ದೊಡ್ಡನಲ್ಲಿ ಬರೋಂದುಲ್ಲೆ. ಗಿಡ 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 ಬಲ್ತೀನಿ. ಏರ್ ಪೆತ್ತದ ಸುರುವಾತ ಇಂದಾ ಉಂದಿಯೇನ ಹೂ ಕೇಪ್ಲ. ಅಕ್ಕ ಏನೋ ಮರತ್ತಾನೆ. ಹಾಂ ಲಾಯ್ಕ್ ಹೂ ಪೋತಿಂತುಲ ಅಂದ. ಕೊರೇಜಿದ ಅಂತೆ ಕೊರೇಜಿ. ಪರಿಮಳಪ್ಪಣ ಅಂದು. ಭಾರಿ ಪರಿಮಳ. ಅಲ್ಲ ಒಂದು ಪೂಗೆ. ಗುರಿ. ಕನ್ನಿ ತಿರ್ತು ನಿಗಲೆಗ ನೆಟ್ ತೋಜುನೆ ಜಗೊತ್ತುಜಿ ಮಾತ್ರ ಅಲ್ಪ ಏರ್ ಓಲ್ ತಿರ್ತುಡಾ ಇತ್ತೆ ಏರ್ ತೋಡುಡು ಪೂರ ಮೀಪೇರು. ಒಂದು ನೀ ಒಂದು ಇತ್ತು ನೆಟ್ ಬರ್ತಿದೆ. ತುಲ ಒಂದು ನೆಟೆ ತುಲ ನೀರು ಒಂದು ಒಲ್ತಮ್ಮ ತೋಡು ನೀರು ನೆತ್ತ ನೀರು ಒಡೆ ಪೋಪುಂಡು. ತುಲ ನಡ್ಕೊಂಡು ಬಂದಿಲ್ಲ. ಒಂದು ಸೀತಾಫಲ ಆತು ರಾಮಫಲ ಅಲ್ಲೇ ರಾಮಫಲ ಭಾರಿ ರಾಮಫಲ ಆತಂತಲ್ಲ ನೆಟ್ಟೆ ಮರಾಠ ಕೊಡಿ ಕಡೆ ಉಂಟು ಪರ್ನದುನ್ಲ ಕೆಲವು. ಕಂಜಲ್ ಸುತ್ತೂರು ಪಾಡ್ದಾಗೆ ಯಾನ್ ಚಾ ಪರೋಡ ಪೋದು ಈ ದಿಕ್ಕೆಲ್ದ ಅಟ್ಟಿಲ್ಗೆ ನುಪ್ಪು ಪೂರ ದುಂಪೂರ ನೆಟೆನೆ ಅಲ್ತೈತಿಂತ ನಿಗಳು. ರಡ್ಡು ಸೈಡ್ ನಂಚಿಡ್ಲುಂಡು ಅಂಚಲ್ಲ ಒರೆ ಆಪಣ್ಣ ನೆಟೆ ಚಾ ಮಲ್ಪೆ ಮೊರಣರ ಮಲ್ತಿತ್ತೆ ಮಸಾಲ ಮಸಾಲಾಗ ಆರಾಮಡು ದೋಸೆ ಪೂರ ದಿಕ್ಕೆಲೇಡ್ಡ ಗ್ಯಾಸ್ ಭಾರಿ ಡೇಂಜರ್ ಕೊಡ ಬುಕ್ ಒಂದು ಶಬ್ದ ಬೈದಿನ ಗ್ಯಾಸ್ ಇಟ್ಟು ಕೋರಿಲೇನು ಪೂರ ಜಾಸ್ತಿ ಕೊರ್ತು ಬೇಪಿನೇನು ಪೂರ ದಿಕ್ಕೆಲ್ಲಡೆ ಬೇಪ ಉಂಟು ನೆಟೆ ಒಯ್ದು. ಗೊಬ್ಬರ ಗೆತ್ತಾಂಡು ಕಿದ್ದೆ ತಡಿ ಪಾಡ್ರೆ ಬಿಜಿಕ್ರೆ ಕಂಡ್ರೆ ಪೋಂದುಲ್ಲ ಮಿತ್ತಲೆಣ್ಣಲ್ಪ ತಾದಿಡು ಬೊಕ್ಕ ಇನ್ನೊಂಜಿ ಭಾರಿ ಜೋರದ ಗಾಳಿ ಬರೋದು ಅಂತ ಅದನ್ನು ಗೊತ್ತುಜಿ ಇಂದ ಗಾಳಿ ಬೀಜುಂತುಲ ಜೋರು. ನಮ್ಮ ಬಸಲ್ಲದ ದೊಂಪ ಒಂದು ಆಪಣ ನನ್ನ ಕೇದ್ದಿನ ತಾಗೊಂಡು ಮಲ್ಲಾರೆ ತುಲನೆಟೆ ಚಿಗುರು ಮಿತ್ತು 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 ಮಿತ್ತಾರ ಒಂದು ಪೋಪುಂಡು ಇರೆ ಸುತ್ತ. ನೀ ಕಡೆಗೆಲ್ಲ ಒಂದು ರೆಡ್ ಮಟ್ಟಿ ಗೊಬ್ಬರ ಹೊಡೆದು ನಮ್ಗೆ. ಗಾಳಿದನಿ ಬೀಜುಂಡು ಒಂದು ಈ ಡ್ರಮ್ ಈ ಡ್ರಮ್ ಗಂಜಿ ಎನ್ನಾತೆ ಪ್ರಾಯಾಂಡು 25 ವರ್ಷ ತಾದನ್ ಪರಮ್ಮ. ಯಾನ್ ಪುಟ್ಟೋರ ದುಂಬು ಕಂದಿನಾಗೆ ಕಿನ್ನೆಪ್ನ ತೂತಿ ನಮ್ಮ ನೆನಪುನುಂಡು ಕಲಂಕ ನೀರು ಹಾಂ ನೆಕ್ಲೆಗ್ ಗಿಡಕ್ಲೆ ಪಾಡ್ರೆ ಎಡ್ಡೆ ಮಾಡಲ್ ಬೂರು ಇದು ಭಾರಿ ನೀನೆ ಎಂಚಲ ಓ ದೇವ ಲಕ್ಕಿಯೇ ತಾರದ ಮುದ್ದೆಲ್ಲ ಹಿಡ್ದು ಏನನ ಚಂಡಮಾರುತದಲ್ಕ ನೀರು ಮಾತ್ರ ಬೈಯಾಗಲೈತೆ ಬೆಚ್ಚ ಬೋರ್ಡ್ ಹಾಕೊಂಡ ಪಣ್ಣ ಚಳಿ ಶುರುವಾತ ಇತ್ತೆ ಬೇರ್ನ ಬಯ್ಯ ಮಟ್ಟ ಪತ್ತೊಂದಿಪ್ಪಣ ನೆಲ ಕಡೆಕ್ಲೇನ್ ಪೂರ ದೀಂಡುಂಡತಿ ಒರ ಕಾಂಡೆ ನಮ್ಮ ತೂಪತ್ತ ಅದು ಪೋಯಾಡ ಬಯ್ಯ ಮುಟ್ಟ ಅರ್ಲೊಂದೆಪ್ಪುಂಡು ದಪ್ಪ ದಪ್ಪ ಕಡೆ ಪೋಡು ಅರಾಗ ಬೊಕ್ಕ ಕುಡಂಚಿ ವಿಷಯ ಊರುಡು ಇತ್ತುಂಡ ನಮ್ಮ ಒಂಜಿಗಳಿಗೆ ರೆಸ್ಟ್ ಮಲ್ಪುನಲ್ಕ ಇಜ್ಜತೆ ಟೈಮ್ ಎತ್ತಿಗೆ ಜೊತೆ ಮಾ ರೆಸ್ಟ್ ಮಲ್ಪರೆ ಏನೋ ಅಂಡಲ್ ಕೆಲಸ ತೋಜೊಂದೆ ಪೋಣ್ ಅವು ಮಲ್ಪುಗ ಅವ್ನು ಮಲ್ಪುಗ ಇಜ್ಜಿಂಡ ನಮಕ್ ಮಲ್ಪರೆ ಮನಸ್ಸು ಆಪುಂಡು ಉಮ್ಮೇದ್ ಉಪ್ಪುಂಡು ಊರುಡು ಅವನಿಗೆ ಭಾರಿ ಖುಷಿ ಆ್ಯಕ್ಟಿವ್ ಉಪ್ಪು ನಮ್ಮ ಎಂಕಲ ಅರಾರತ್ತ they ಬೊಗ ಎನ್ನೇರು ಅಪ್ಪೆನಲ್ಲ ಕೆಲಸ ಮಲ್ಪೋನು ಮಗಲ್ ವೀಡಿಯೋ ಅನ್ಪೋಲು ಅಪ್ಪೆ ಕೆಲಸ ಅನ್ಪೋಲು ತೂಡಗೆ ನಾವು ಮೈಸೂರಿನ ಕೈಟ್ ಪೂರ ಕೊರ್ರೆ ಅಲ್ಲಿ ನೆಲಕ್ಕೆ ದೀದು ನಮಗೆ ತೋನು ಲಡಾಯಿ ಆಪುಣ್ಗೆ ಕತ್ತಿಲ್ಲಾತೆ ಏಕ ಅಮ್ಮ ಮೈಸೂರಿನ ದಕ್ಕೀನು ಹೋಯ್ತದು. ಅಲ್ಲ ಒಂಜಿ ಗೋಣಿಯಾಣ್ ಉಂಡಾಲ ದುನ್ನಲೆಜ್ಜಿ ಹಗುರ ಉಂಡು ಪತೊಂಪೋಲಿ ಆರಾಮಡು ಕುರ್ಕಿಲ್ಲದನ್ನ ಬಾರಿ ಲಾಯ್ಕಾತು ಅಲ್ಲ ಅಮ್ಮನ ಜೋಲಿಗೆ ಜೋಲಿಗೆ ಹೊಡೋದು ಹೋವಿ. ಒಂದು ವರನೆ ಪಾಡೋರು ಪೂರ ಚಂಗು ಮಂಗು ನಗುಲೆಲ್ಲ ಮುಲಿ ಚೋಚಿದೀನಿ ಮಸ್ತ್ ಉಮಿಲುಂಡಿದೆ. ನೆಟೆಲ್ಲ ಪಾಡ್ಲೆ ಮಧ್ಯಾಹ್ನ ಮಧ್ಯಾಹ್ನ ಪಾಡುವರಾ? ಓ ಓಡಿಗೆ ಲಕ್ಕಿ ನೀವು ಬಾರಿ ಉಮಿಲಿಯೇ ಒಂದು ಪೂರ ಉಮಿಲುಲು. ಇಂದ ಪೋಡಿಗೆ ಆಪುಂಡು ಟೊಕ್ಕು ಟೊಕ್ಕು ಅಂದ್ ಖುಷಿ ಆಂಡ್ ಭಾರಿ ಖುಷಿ. ಖುಷಿ ಆಂಡ್ ಎಲ್ಲ ಐಕಲ್ನ ಆಶೀರ್ವಾದ ಏತೋ ಯಾವ್ ಇಂಚ ಬಿಗಿ ಪ್ರವಾಡ್ನ ಲಾಯ್ಕೊಂಡು ಸಿಸ್ಟಮ್ ಆಂಡ್ ಪೊರ್ಲಾಂಡ್ ಇದೆ ಮಾಡುಡು ಬರೋರು ಪನ್ಪುಂಡು ಯಾನ್ ಏನಂದು ತೂಪಿನಿ ಇಂದ ನಿಕ್ಕುಲು. ಬಯ್ಯದ ಪೇರ್ ಅಲ್ಲೇ can ಪತೊಂಪೊಂದುಲ್ಲ ಅಮ್ಮಲ ಬರೊಂದುಲ್ಲೆರ್ ನೆಟೆ ಕಡತೊಂದು ಕಡತೊಂದು ನಮನ ನಮಕ್ ಡೈರಿ ಪೋಪಿನ ತಾದಿ ಉಂದು ಒಂಜಿ 10 ಮಿನಿಟ್ಸ್ ನಮ ಮುಟ್ಟುವ ಬಟ್ ನೆಟೆ ಇತ್ತೆ ತೊಂದರೆ ಮಲ್ತೆರತೆ ಜನ ಅಂಚ ತೂಲೆ ನಮಕ್ ಇಂಚ ಪುನೀಯಡೆ ಬತ್ತುದು ಅಂಚಾದ್ ಸುತ್ತಾದ್ ಸುತ್ತಾದ್ ಪೋರೆ ಅಂಚಿ ಕೋಂಟು ಮುಟ್ಟ ತೋಜುಂಡತೆ ಅಲ್ಪುಡದು ಕೋಂಟುಡಾದ್ ಅಂಚಿಡಾದ್ ಅಂಚಿ ಪೋರೆ ತುಂಬು ಮೋನೆಗೆ ಹಾಕೊಂಡು ನಮ್ಮ ಇಲ್ಲಡ್ ಪೋಯಿ ಸರ್ತಿ ಆಟ ಆತಂಡು ಅದಾಗ ದೇವಿನ ನಮ್ಮ ಅಲ್ಪ ಸ್ಥಾಪನೆ ಮಲ್ಪರೆ ಇತ್ತನ್ ಆಟದಲ್ಪ ಉಂದೇ ತಾದಿಡ್ಲೆ ತೊಂಬೈದೀನಿ ದೇವಿನ್ಲ ಇಂಕ್ಲ ಅವೇ ತಾದಿಡ್ ಕಡ ಪೋಂದುಲ್ಲ ನಡತೊಂದು ಯಾಪಲಗೆ ನಮ್ಮ ಪೋಪ ಇರ್ತ ಜನಕುಲು ಪೋಪಿನ ತಾದಿನ ಉಂತಾರೆ ಬಲ್ಲಿಗೆ ಇಗುಲು ಬುಲ್ಡೋಜರ ಲಾರಿ ಆ ಟ್ರ್ಯಾಕ್ಟರ್ ಪತೊಂದು ಪೋಪರ್ ನಿಗುಲ ರೋಡ್ ಹಾಳಾವೊಂದುಂಡು ಅದನೆಟ ನಿಗುಲು ದಾಲ ಪಂಡ್ರಲ್ಲಿ ಅಗ್ಲೆಗ್ ನಡತೊಂದು ಪೋಪಿನ ಅಂಡ ದಾಲ ತೊಂದರೆ ಇಜ್ಜಿ ಗಾರ್ಡನ್ ಆಂಡ ತೋಟ ಆಂಡ ಒಂಜಿ ಲೆಕ್ಕ ಬೇತೆ ಬೇಲಿ ಪಾಡೊಲಿ ಅಂದ್ ಎಲ್ಲ ನೆಟೆ ನೀರು ಇತ್ತೆಲ್ಲ ಉಂಡು ಆ್ಯಕ್ಚುಲಿ ನೆಟ್ ಮೀನು ಉಂಡು ಅಂದ್ ಹೆಜ್ಜೆ ಮೀನು ಇಜ್ಜೆ ನೆಟ್ ಖಾಲಿ ನೀರು ಉಂತುದಿ ನೆಟೆ ಪೋನ ನಮಕ್ ಎಡೆಡ್ಡೆ ಸೀನ್ಸ್ ತಿಕ್ಕೊಂದುಂಟಲೆ ನೀರು ಪಿಂಕಿನ ಸೋಫಾ ಕಿಲೆಂಜಿ ಬತ್ತೊಂದುಂಡು ಪಿಂಕಿ.